ಜಾಜಿ ಸೇವಂತಿ ಮಲ್ಲಿಗೆ, ಸೇವಂತಿ ಮಲ್ಲಿಗೆ, ಸೇವಂತಿ ಮಲ್ಲಿಗೆ, ಜಾಜಿ ಸೇವಂತಿ ಮಲ್ಲಿಗೆ. ಊರಸದಿಡು ಕಡತು ದುಂಬುಗು ದೂರ ಕಾಡುದ ಬರಿಟು ಬಂದು ಪೊಲ್ಲ ಪೊಳ್ಳುಲೆ ನಡುದ ರೂಪದ ಪೊಣ್ಣನುರದು ತೋದು. ಆಹಾ, ಪೊಲ್ಲದ ಪೊಣ್ಣನೊರು ತೂದು ದು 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 ತುಯೇ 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 ಮರ್ಲೇ. ಇಂಚ ಏರ್ ಮರ್ಲಿ. ಓಲು. ಈರ್ ಮರ್ಲೆ ಬಂಡರ್. ಛೆ, ಅಂಚತ್ಯ. ಮರ್ಲೆ ಬಂಡದು ಎನ್ನಂಜಿ ಸೋಯಾಬೀನ್ ಲಗ. ಸ್ವಾಭಿಮಾನ. ಸ್ವಾಭಿಮಾನ. ಅಂಚತ್ಯ ಮರ್ಲೆ ಆಯೇ ಉಂಡು ಉಂಡು ತೂಯಿ ಮರ್ಲೋ. ಅವ ಮತ್ತುಂಡ ನಾಳೆ ಇದೆ. ದಿಕ್ಕಿನ ಅಲ್ಪ ಬಿಜಿನ್ ಬರ್ಪುನೆ. ಆ, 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 ಓಡೇನು ಮಾರ ಬರುವ ಮಿತ್ಕೊಂಡು. ಇದು ಏರ್ನ ಬೆಚ್ಚೋಡಿ ಹೆಂಗ್. ಆ ಆ ಆ ಕಾಟ ಬರಟು ಒತ್ತಿ ಬಂಡು ಏರ ಬನ್ವಾನ ಈ ಏರ ಬನ್ವಾನ. ಆ ಆ ಆ ಕಾಡ ಬರಟು ಒರ್ತಿ ಬಂಡು ಏರ ಬನ್ವಾನ ಈ ಏರ ಬನ್ವಾನ ಪೋಡಿ. ಬೈಜಿ ಬೈಜಿ ಬರೋಡ. ಬರ್ಪುಂಡ. ಬರು. ಕೇನ್ ಕೇನ್ ಕೇನ್. ಗೊತ್ತಿಜ್ಜಿ ಗೋಲಿಯಾ ಇಂಚಿನ ಗೋಲಿ ವಜ. ಕೇನಿಯಾ. ಏ, ವಸಂತಿ ವಸಂತಿ ಸಾಧಾರಣ ಪೂರ ಆಲೆ ತಿಂದು. ಪೋಡಿದಂತೆ ಅಂಚೆ ಎಂಚಿ ತಾಯಿ ತೋಪಾನ ಪೋಡಿದಂತೆ ಅಂಚಿಚಿ ಇಂಚಚಿ ಅಂಚಚಿ ಇಂಚಚಿ ಅಂಚಚಿ ಇಂಚಚಿ ತಾಯೇ ತೋಪನ. ಆ ಆ ಬೂಡು ದರಸು ಮಗಳೇ ಲೆಕ್ಕ ದೇಕಿ ನಿನ್ನನ, ಬೂಡು ದರಸು ಮಗಳೇ ಲೆಕ್ಕ ದೇಕಿ ನಿನ್ನನ, ಬೋಡು ನಿಕ್ಕುದಾದ ಬಲ್ಲ ಮಲ್ಲ ಯಾಜನ, ಬೋಡು ನಿಕ್ಕುದಾದ ಬಲ್ಲ ಮಲ್ಲ ಯಾಜನ. ಪೊಣ್ಣೆ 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 ಏರು ಪನ್ವನ ಪನ್ವನ. 21, 22, 23, 24, ಅಮಾಮು 25, ಮೂಳು 23ದ ಈತ್ ನಾವು ಅದೇ ಗುರು ನಮಗ ಎಂಕದ ಅದು. ಏರಿಗ್ಯಾ? ರಟ್ಟರೆ ಗುರ್ತೆ ಗುರ್ತೆ. ಚೀಚಿ ಚೀಚಿ ಆ? ಚೀ ಚೀಯಾ? ಚೀಚಿ. ಅವ ಏನ ಗೊತ್ತುಂಟಾ? ಈ ಎಲ್ಲಿಯ ಜೋಕುಲು ಜೋಕುಲು ಪಂಡ ದೇವೇರ್ ಲೆಕ್ಕ. ಅಗಲ್ ದಾದನ ನೆಟ ಏಸಿಗೆ ಮಲ್ಪುಪ್ಪಿ ಐಕ್ ನಮ್ಮ ಮ್ಯಾಪ್ ಕೊರು. ಇಜ್ಜೆ ಮ್ಯಾಪ್. ಜೋಕುಲ್ನ ತಪ್ಪುನ್ ತಪ್ಪುನ್ ಬಂದ್ರೆ ಇಲ್ಲ ಗೊತ್ತಿದ್ದೆ. ಎಚ್ಚಿದೆಯ ಯಾನ್ ಜೋಕುಲ ತಪ್ಪುಂದು ಪಂಡೆನ? ಆಹಾ. ಶೀಶಿ ಬಂಡ. ಶೀಶಿ ಪಂಡಿಂದ ಆಗಿ ವಾಸನೆ ಬರ್ಪ ಅಂದು. ವಾಸನೆ ಬರ್ತಿತ್ತೆ. ವಾಸನೆ ತುಂಬಿರು ರಮೇಶ್ ಅನ್ನಿ. ಅಂತ ಬೈತಿತ್ತೇನ? ಏ, ಇಂಜೆ ಬತ್ತಿತ್ತೀರಿಯಾ? ರಮೇಶ್ ಅನ್ನೆಲ್ಲ ಬೈತೇನೆ. ಇನ್ನು ಮತ್ತೆ ಕರ್ಮ ನಿನ್ನ ವಾಸನೆ ಬರ್ಪ. ವಾಸನೆ ಏರಿ. ಇಜ್ಜೆ. ಯಾನ್ ವಾಸನೆ? ಎಂಜಿನ ವಾಸನೆ? ನಿನ್ನ ಬಾಯಿ ವಾಸನೆ ಬರ್ಪುಂಡು. ಹಾ? ನಿನ್ನ ಬಾಯಿ ವಾಸನೆ ಬರ್ಪುಂಡಿಯಾ? ಹಾ ಹಾ ಹಾ. ಹೋ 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 ಹೋ. ಎನ್ನ ಬಾಯಿ ನಿಕ್ಕು ವಾಸನೆ? ಹಾ. ಎಂಜಿನ ವಾಸನೆ? ಈ ಗಂಗಸರ ಬರ್ತ. ಆ? ಈ ಗಂಗಸರ ಬರ್ತ. ಯಾನ? ಹಾ. ಸಮ ಗಂಗಸರ ಬರಿಬುಕ್ಕ ವಾಸನೆ ಬರುಡಿದೆ, ಬೊಕ ಪರಿಮಳ ಬರುಡ. ನೀನ ಲೋಭನ ನಿಂಗಿದೆ. ಏರೆ ಗೊತ್ತು? ಹಾ. ಅಂತ ಇತ್ತೆ ಎನ್ನ ಬಾಯಿ ಗಂಗಸರದ ವಾಸನೆ? ಹಾ. ಯಾನು ಓವು ಬರ್ತೀನಿ ಪನಿಗೆ. ಎಕ್ಕಡೆ ಗೊತ್ತೀಯಾ? ನಾನು ಹೋಗಿ ಬರ್ತೀನಿ ಬನ್ನಿಗೆ ಎದೆಡೆ ಕೇಂದ್ರ ಬರ್ತಾನ. ಬೊಕ ಗಂಗಸರಂದೇ ಪಂಜೆ ಇಂಚೆ ಬೊಂಡ ಸರ್ಬತ್ ಬಂತು. ಏರೆ ಗೊತ್ತು? ಬೇರೆ ಗೊತ್ತು ವಾಸನೆ ಹೋಯ್ತಾ? ಒಂಡ ಸರ್ಬತ್ ಬರೋ ವಾಸನೆ ಯಾರು ಪೂಜಿ. ಅಂದ ಒಂದು ಬರ್ಪುಣ. ಹಾ. ಗಂಗಸರ. ಹಾ. ಅದೇ ಓವು. ಹೆಚ್ಚಿನ ಇಂಕೆಚ್ಚಿನ ಗೊತ್ತು ಈ ಹೋಯ್ತ ಬರ್ತಾ ಅಂದು. ಅಂಚ ಒಂದು ಪೊಣ್ಣೆ. ಎಂಜೆ ಪಂಡ್ಯಾತೆ ದೂರಂತ ಮಾತೇರಿ. ಆ? ದೂರಂತು. ಏರು? ದೂರ. ಅಂಚ. ಇಂಚ ಪಾತ್ರೆ ಹಿಡಿದು ಗೊತ್ತಿದೆ ಪೊಣ್ಣು ಜೋಕ್ಲೇಡ ಇಂಚ ಪಾತ್ರೆ ಹಿಡಿದು. ಇದ್ಯಾವ? ಆತ್ಯಾವ. ಇಂಚಲ. ಯಾವ್ದೇ ಗಂಚಿ ಬರಡು. ಬೊಕ ಯಾನ ಒರಿ ಅಂಚು ಹೋಗಿ. ನಿಕ್ಲಿ ಓಲ್ ತಿಕ್ಕುಡ ಪುಣ್ಯಾತ್ಮ ಇದು ಈ ನಮ್ನೆ ಪರ್ರೆ. ಮುಲ್ತು ವಾಸನೆ. ಬಕ ಮುಲ್ತುರ್ದು ಆಡ್ಪುಂಡು ಅಲ್ತುರ್ದು ಆಡ್ಪುಂಡು. ಮುಲ್ತುರ್ದು ವಾಸನೆ ಅರ್ಪುಣ. ಹಾ. ಮುಲ್ಪಡ್ದು ಅಡೆ ವಾಸನೆ ಬರಡೊಂಡ ನೆಡ್ದು ಕೈತಲಿಕ್ಕೆ ಅವಸ್ಥೆ. ಏನ ಕೈತಾಲ್ ಕುಲ್ಲು ನೀಯ? ಅಭ್ಯಾಸವಲ್ಲ ಅವು. ಆಯ್ತು. ಹಾ. ಓಲ್ ತಿಕ್ಕುಡ ನಿಕ್ಲೆ ಪರ್ರೆ ಮತ್ತ ಈ ನಮ್ನೆ. ದಾದಾ ಅಲ್ಪರ ಕಡಲ್ದ ಬರಿತು ಮೀನ್ದ ವಾಸನೆ ಉಂಡು ಬಂದ್ರೆ. ಏ. ಓಲು ಇಂಜಿನಿಯರ್. ಇದು ಓಲ್ ತಿಕ್ಕುಡ ಈ ಪೊರ್ತುಗು ಮತ್ತ ಪರ್ರೆ. ಓಲು ತಿಕ್ಕುಂಡ. ಹಾ. ಓಲು ತಿಕ್ಕು ಜಿಂದಗೇನಿ. ಹೌದಾಗಿ. ಹಾ, ಇಂದ ಮುಲ್ಪಡ್ದೊಂಜಿ ಕಲ್ಲು ದೇತದೆ. ಹಾ. ಓ ಬೇಲಿ ಬರಿಕ್ ಒಯ್ತು ದಕ್. ದಕ್ಕಣ. ಟಯ್ಯಂದೆ ಪನ್ಪುನ ತಂದೆ ಟಿಕ್ಕ ಅಂದ್ ಪನ್ಪು. ಅಲ್ಲ ಉಲ್ಲೇರ್ ಪೂರ. ಉಲ್ಲೇರ್ ಪಣ್ಣೆಂಗಳು ಒಟ್ಟಿಗೆ ಇತ್ತಿನಾಕು. ಪೂರ. ಹೊರ ಕರಿವಾರದ ಒಂಜಿ ಕುಪ್ಪಿ ಮಂತ ಗೋನ್ ಹಿಡ್ದಿಂಜ ಅದು ಕೊರ್ತ. ಏ, ಜನ್ಮನೆ. ಅವನ ಎಟ್ಟಿ ಜನ್ಮ ಗೊತ್ತಿಲ್ಲ. ಕರ್ಮ ನಿನ್ನ. ನಿಗ್ಲೇಗ ಮಂತ ಯೋಗ. ಯೋಗ ನಿಪ್ಪಡೆ ಇಂಕ ಕೊಡ್ಚ ಅಂಚಿನ ಯೋಗ. ಯೋಗ. ಯೋಗ ನಿನ್ನ ಏರಿ ಏರಿ. ಕಣ್ಣೀರ್ ಗೊತ್ತಾಯ್ತಾ? ಎಂಕೆಂತಿನ ಗೊತ್ತಾ? ಇಡೀ ಪ್ರಚಾರ ಉಂಡ್ಯಾ. ಓ, ಆ ನಮ್ನೆ ಪ್ರಚಾರಕ್ಕೆ ಬಿಡ್ತಾನೆ. ಹಾ. ಕೊಡ್ಚ ನಮ್ಮ ಮಂದ ತೋಜೋಡ ಅಂತ ಪ್ರಚಾರಕ್ಕೆ ಬಿಡ್ತೀನಿ. ಏರ್ ಗೊತ್ತಾಯ್ತಾ? ಏರಿ. ಉದರ್ ಗೊತ್ತುಂಡ? ಕುದುರೆ ಎಂಚಿನ? ಗೋಂಕ್ರೇಶ್ ಕುಮಾರ್. ಎಂಚಿನ? ಗೋಂಕ್ರೇಶ್ ಕುಮಾರ್. ಗೊಂಪರ್ ಕಪ್ಪೆ. ಗೊಂಕುರ್ ಕಪ್ಪೆ ತೆಡ್ಲಪ್ಪೆ ಗೋಂಕ್ರೇಶ್ ಕುಮಾರ್. ಆ ಕುಮಾರ್ ದಾದೆಕ್ಕಿಯ. ಕುಮಾರ್ ಪಾಡು ಗಣೇಶ್ ಕುಮಾರ್ ಎಬ್ರಿನ್ ಪಾಡು ಬುಗ ಎನ್ನೊಂಜಿ ಕುಮಾರ್. ಓಯ್. ಅಂಚ. ಗೋಂಕ್ರೇಶ್ ಕುಮಾರ್. ಆ ಗೋಂಕ್ರೇಶ್ ಕುಮಾರ್. ಕೊನೆ ನಿಂಡೈತೆ. ಕೊಣೆತ್ ಸೊನ್ನೆ. ನಿಂಡ ಗೋಂಕ್ರೇಶ್ ಕುಮಾರ್ ನ ಪ್ರಶ್ನೆ ಇತ್ತೊಂಜಿ. ಕರ್ಮ ನಾವು ಎಜ್ಜೆ ಜಂಜಿನೊಂದು ಜಂಜಿ ಬತ್ತು ನೀ. ಸಂದರ್ಶನ. ಸಂದ ನಿಜ ಸಂದರ್ಶನ. ನಿಂಡೈತೆ ಎನ್ನ ಪ್ರಶ್ನೆ. ದಾದ ಪ್ರಶ್ನೆ? ಇತ್ತೆ ನಿನ್ನನ್ನು ಸುರಿದು ಬಿನ್. ಹ್ಮ್. ಈಲ ಸುರು ಎಲ್ಲ ಸುರು. ಹ್ಮ್. ರಟ್ಲ ಸುರು ಸುರು. ಈ ಸುರ್ಸುರಿ ಯಾನತ್ತು ಇನ್ನು ಬುದ್ಧಿ ಸುರ್ಸುರು. ಅಂಚ ಛೆ, ಎಂಚ ಉಲ್ಲ ಮಾರಿ ಒಂಜಿ ಕೈಟ್ ಪತ್ತದೆ ನೇಲ್ಗ ನೇಲ್ಗ. ಏಲ್ಗತ್ತಿದ ಕರ್ಮ ನಿನ್ನ. ಆ ಮೋನೆ ಆ ಒಂಜಿ ಕೇಬಿ. ಏ ಕೆಬಿ. ಕೆಬಿ ಮುಂಕು. ಮುಂಕೊತ್ತು ಮೂಕು. ಬಿಮ್ಮ ಆ ಉಲಾಯಿ ಕೂಲಿ ಸಾ. ನಾಡು ನಂಗೆ ಓಡಾಯ್ಬೇಕ ನಮ್ಮ ಬಾತೇರು ನೀ ಒಲ್ಪಾಡ್ದು ಬರ್ತೀನಿ ನಿನ್ನ ಪುದರೆಂಚ ನನ್ನ ದೂರ ಬೋಪಣಿ ನಿನ್ನ ಅಪ್ಪೆ ನಿನ್ನ ಅಮ್ಮೇರಿಯೇರಿ ನಿನ್ನ ಅಪ್ಪೆಗಳ ಅಮ್ಮೇರಿಗಳ ದಾದ ಬಾಸೆದಂತಿನಾಯ ಹೆಚ್ಚಿನ ಅಪ್ಪೇರಿಗಿಲ್ಲ ಅಮ್ಮೇರಿಗಿಲ್ಲ ಕಂಡನಿ ಬಿಡಿದ ಪುಣ್ಯ ಅವು ಸಂಬಂಧನೇ ಕಂಡನಿ ಬಿಡಿದ ಬುಕ್ಕ ಮದ್ಮೆ ಆರದು ಕಂಡನಿ ಬಿಡಿದ ಅಂಚ ಈ ಅವೇ ಕುಟುಂಬದಲ್ಲ ಅವು ಕುಟುಂಬ ತಂದೆ ಪ್ರಶ್ನೆ ಅಂಚ ಈ ದೂರ ಬೋಪಣಿ ಊರ ಗುರಿಕಾರಿನ ಮಗಲ್ಯದ ಪೂರ್ಣಿಮಾ ಯಾನ ಪೂರ್ಣಿಮಾ ಮಗಲ್ಯಾನ ಪೂರ್ಣಿಮಾ ಸೇರುವುದು ಪೊಣ್ಣುಲೆನು ಸೇರೊಂದು ಪೊಣ್ಣುಲೆನು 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 ಕರಿಪರ ದೇವರೇ ಪೂಜೆಗೆ ಪುರ್ಪನು ಕರಿಪರ ದೇವರೇ ಪೂಜೆಗೆ ಪುರ್ಪನು ನಾಡೊಂದು ಪುರ್ಪನು ನಾಡೊಂದು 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 ಇಡೆ ಬತ್ತೆಯ ಪುರ್ಪನು ನಾಡೊಂದು ಇಡೆ ಬತ್ತೆಯ ದೇವರ ಪೂಜೆಗೆ ಪುರ್ಪನು ನಾಡಲು ಇಡೆ ಬತ್ತೆಯ ಬತ್ತೆಯ ಪುರ್ಪನು ನಾಡೊಂದು ಇಡೆ ಬತ್ತೆಯ ಪುರ್ಪನು ನಾಡೊಂದು ಇಡೆ ಬತ್ತೆಯ ಊರ ಗುರಿಕಾರೇನ ಮಗಲೇನ ಪೂರ್ಣಿಮ ಸೇರಂದು ಪೊಣ್ಣುಲೇನ ಪುಣ್ಯಾತ್ಮ ಈ ಬತ್ತು ಉಂತಿನ ಊರು ಗೊತ್ತಿಲ್ಲ ಒಂದು ಊರ ಒಂದು ಪಂಜಸೀಮೆಯ ಸ್ಪಂಜ ಏಯ್ ಪಂಜ ಈ ಪಂಜಿದಾಳ ಪಂಜಿ ಈ ಪಂಜಸೀಮೆ ಪಂಜಸೀಮೆ ಹಾ ಸೇಮೆತ್ ಸೀಮೆ ಊರು ಊರು ಮುತ್ತ ಗುರಿಕಾರಿಯರು ಗೊತ್ತುಂಡ ಗುರಿಕಾರು ಎನ್ನ ಅಪ್ಪಾಜಿ ಪತ್ತೊಂಜಿ ಬೈದೇರು ಪತ್ತೊಂಜಿ ಬೈದ್ಯಾ ತಿನ್ಪಾನಾ ಪತಂಜಿ ಬೈದಿನ ಬೇದಾದಲ್ಲ ಬರುವಂತ ಕಾಪು ಹಂಚತ್ತೀಯ ಪತಂಜಿ ಬೈದೇರಿ ಯಾರ ಪುದರ್ ಹಾ ಪತೊಂದು ಬೈದೇರ ಪತದ ಬೈತಿ ಕೊರ್ಪುಜರತ್ತೆ ಕೊರ್ಜೇರು ಕೊರ್ಜರತ್ತೆ ನಿಕ್ಕಿತ್ತೆ ತಿಕ್ಕುಡು. ಒಂತೆ ಪೊರ್ತು ಕಾಪು ಪತ್ತೊಂಜಿ ಬೈದೇರು ಪುದಾರು ಅಮ್ಮೇರ್ನ ಪುದಾರು ಅರ್ನ ಮಗಲು ಯಾನು ಹಾ ಮನಸ್ಸು ಮನಸ್ಸು ಒಂಜಾಂಡ ಸುಲಭ ಎದ್ದೆ ಕುಲಿದು ಬತ್ತೇರು ನೀ ಪದೆಂಜಿ ಪದೆಂಜಿ ಬೈದೇರ್ನ ಮಗಳು ಆ ಎನ್ನ ಪುದಾರು ಪುದರಿಂಚ ಇತ್ತೆ ಇತ್ತೆ ತಿನ್ನ ಸಿಕ್ಕು ಜನ ಕರ್ಮದಿದ್ದ ಪುದರ್ ದೀತಿಗೆ ಏ ದೀತಲಿಯಾ ಪೂರ್ಣಿಮಾ ಪೂರ್ಣ್ಯ ಪೂರ್ಣಿ ಪೂರ್ಣಿಮಾ ಪೂರ್ಣಿಮಾ ಆತೇಟೆ ಪುದಾರ್ ನೀ ನಿಜ ಅವು ಲಜ್ಜೆ ನಾಚಿಕೆ ಮತ್ತೆ ಪೊಣ್ಣುಲೆಗ್ ಸ್ಥಿತಿ ಮತಿ ಗತಿ ಪೂರ ನಿಗಲೆಗೆ ಪೊಣ್ಣುಲೆಗ್ ಎಂಗ್ಲೆಗ್ ದಾಲಜ್ಜೆ ನಿಕ್ಕುಲು ಕೆಸರಿತ್ತಲ್ಪ ದೊಂಕೋರು ನೀರಿತ್ತಲ್ಪ ದೆಕ್ಕುವರು ಅದು ಗೊತ್ತುಂಟು ಗೊತ್ತಿದೆ ಕಾಂಗ್ರೆಸ್ ಕುಮಾರ್ ಅಂಚ ಎಲ್ಲ ದಿನ ತಾನೆ ಸಂಕ್ರಾಂತಿಯ ಹಾ ಮಾತೆರಿಲ್ಲ ಮಾತೆರಿಲ್ಲ ಊರ್ದಕ್ಲೆಗೆ ಐಕ ಬೋಡಾದು ಕೇಪುಲ ಪುರ್ಪುರಲ್ಲಿ ಕೊಯ್ಯರೆ ಬೋಡಾದು ಈ ತೋಟಕ್ಕೆ ಬರ್ತೀನಿ ಏಪುಲ್ ಹೂವ ಕೇಪುಲ ಪೂ ಹಾ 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 ಅಂದ ದೈವಲೆ ದೈವಲೆ ಅಂಚೆ ಬತ್ತೀನಿ ಬತ್ತಿದೆ ಅಲ್ಲಿ ದೇವಿಕಾ ಟಿವಿ ಬೇಡಿ ಅಲ್ಲೊಟ್ಟಿಗೆ ವಾಸಂತಿಲ್ಲ ಸೇರಂದಲ್ಲಿ ಮೂಲ ಅಶೋಕ್ ಇದ್ದಲ್ಲ ಅಲ್ಲಿ ವಿಕಲೇನಾ ಗುರ್ತು ಹತ್ರನ ಏನು ಗುರ್ತು ಬರ್ತೀರಿಯಾ ಅರೆ ನೀ ಪೊಣ್ಣು ಮಲ್ಲ ಉದ್ದದ ಬಂದು ಕಾಲ್ ಅಲ್ಪ ಉಂಟು ಬರ್ತದೆ ಪೋಲೆ ನಿಖಲ್ ನಿಖಲ್ ಪೋಲೆ ಆ ಬುಡ್ಪೆ ಅಲ್ಲ ನಿಲ್ಲಾಡ ಊಟ ಇಲ್ಲಡ ಊಟ ಆ ಬುಡ್ಪೆ ನಿನ್ನ ಇಲ್ಲಡ ಊಟ ಕರ್ಮ ನೀನು ಇಲ್ಲಡ ಮುಟ್ಟ ಬುಡ್ಪಿ ಅವನ್ನ ಏನೋ ನಿಲ್ಲಡ ಇನ್ನದಾಗೆ ಬಿಡುಡು ಬರ್ಪೆ ವೈದ್ಯ ಉಂಟು ಉಂಟ್ಲೆ ಚೂರು ಉಂಟ್ಲೆ ಆತಾಗ್ಲು ಅಮಸರದಾಗ್ಲು ಬೈದಿಂಡೆ ಅಗಲ್ ದೇವಿ ಅಯ್ಯೋ ಪೊರ್ತು ಕಡಿಸು ಅಪ್ಪಾಜಿ ನೆರ್ಪೇರು ಏರ್ಮಂತ ವಸಂತಿ ಯಾನ್ ಅಲ್ಲೋಡೆ ಯಾನ್ ವಸಂತಿ ಆನಂದಿ ಗಣೇಶಿನಿ ಗಣೇಶಿನಿಯಾ ಗಣೇಶ್ ಚಿಮಿನಿಯಾ ಏ ಚಿಮಿನಿತ ಗಣೇಶಿನಿ ಅಂದ ಅಂದ ಅಲ್ಲಿ ಫಲ್ನ ಕಣೆ ಪೂರೆ ಅಂದ ಭಯಂಕರವಾರೇದಿ ಅದು ಜನ ಒಟ್ಟುಗಾತೀನಿ ಅಣ್ಣ ಕಾಂಗ್ರೆಸ್ ಕುಮಾರ್ ತಿಕ್ಕೆ ಮುಲ್ಪ ಅವು ಗೊತ್ತಿದ್ದೀನಿ ಒಂದು ಉಪ್ಪಡೆ ಪೊಣ್ಣೆ ನನ್ನ ದೂದ ಎಂಕ್ ಬಾರಿ ಖುಷಿ ಆಯ್ತು ಅಂದ ಅಂಚ ನಿನ್ನ ಪರಿಚಯ ಬಂದಾತ ನಿಕ್ಕ ಮದ್ವೆ ಆತನೆ ಆವಡ ಆತೆ ಅವು ಅವು ಅಂಚ ಆಪುನೇಟುಳ್ಳಾತ ಆಪುನೇಟುಳ್ಳಾನ ಅತ್ತ ನನ್ನ ಆವಡತ್ತ ಆವಡ ಎಂಕಲ ಇಲ್ಲ ಅಲ್ಲಿ ಪೊಣ್ಣು ನಾಡು ಒಂದು ಏನಿಗೆ ಎಂಕ್ ಎಡ್ಡೆ ವಿಷಯತ್ತ ಎಡ್ಡೆ ವಿಷಯ ಅಂಡಲ್ಲ ಎಂಕ್ ಇಷ್ಟ ಇಷ್ಟ ಎಂಕ ಆಜಿ ಓ ದೇವರನೇ ಹತ್ತು ವರ್ಷ ಪ್ರಾಯದ ಅಜ್ಪ ಪ್ರಾಯದತ್ತಿಯ ಹತ್ತು ವರ್ಷದ ಪ್ರಾಯದ ಎಂಕದೈತಿ ಬೆಂದಿರ್ ದಿಕ್ಕಿಯಲ್ಲಿ ಸೂಬಾಡ್ರೆ ಬೊಕ್ಕಿಂಚಿನ ಅಜಿಪ್ಪ ಪೊಣ್ಣುಲೇನ್ ದೂತೇರು ಇಷ್ಟದಿಂದ ಪನೊಚ್ಚಿ ಅಕ್ಲಿಗೆ ಕಷ್ಟ ಅಂಡ ನೀನನ್ನು ಕೂದು ನಿನ್ನೊಟ್ಟಿಗೆ ಈ ನಮ್ನೆ ಪರೊಂದಿತ್ತು ನಾಂಡ ಸಂಸಾರ ಇಂಚ ಮಲ್ಪುನು ಉಪಂದಕ್ಲಿಗೆ ಯೋಚನೆ ಅಂಡ ಅಕ್ಲಿಗೆ ಮದ್ಮೆ ಐನೆಡ್ದು ಬುಕ್ಕ ಸಂಸಾರ ಮದ್ಮೆ ಐನೆಡ್ದು ಯಾನ್ ಒರಿಯೇ ಪರ್ಪುನತ್ತು ಅಲೆಗಲ ಕೊರ್ಪೆ ಅಯ್ಯೋ ದೇವರನೇ ಅಲ್ಲಿಗೆ ನಿನಗೆ ಕೊರ್ಪಿನಿ ಕಂಡನಿ ಬಿಡೇದಿ ಗಲಾಟೆ ಓಲಾಪುನ್ ಓಲಾಪಿನಿ ಕಂಡನಿ ಆಡು ಬಿಡೇದಿ ಆಡು ಏರಾಂಡ್ಲ ಒರಿ ಪರ್ನ ಮಾತ್ರ ರಟ್ಟಿ ಜನಲ ಪರೋಡು ಅಪ್ಪ ಗಲಾಟೆ ಆಪುಜಿ ಲಕ್ಕದುಂತಾರನೆ ಆಪುಜಿ ಬುಕ್ಕ ಏರೇಗಿ ನೆರ್ಪು ಅಂಚ ಈ ಎಂಕ ನಿಂದ ಮನಸ್ಸಾನೆ ನಿಂದ ಪೂರ್ಣಿಮಾ ಪೂರ್ಣಿಮಾ ಪೂರ್ಣಿಮೆ ತಾರೆ ನಿನ್ನ ಪೂರ್ಣಿಮಾ ಪೂರ್ಣಿಮಾ ಎಂಕ್ ಕಾಂಗ್ರೆಸ್ ಕುಮಾರ್ಗ್ ನಿನ್ನ ಮಿತ್ತು ಮನಸ್ಸಾಂಡ ಮನಸ್ಸಾಂಡ ಈ ಎನ್ನ ಮಿತ್ತು ಒಂಜಿ ಮನಸ್ಸು ಮಲ್ಪು ಮನಸ್ಸು ರಡ್ಡು ಜನಕ್ಲ ಮನಸ್ಸಾಂಡ ಪೂರ್ತಾಗ್ಲೆಗ್ ಒಂಜಿ ಮನಸ್ಸು ಕೊರ್ಕ ಊರು ತಕ್ಲೆಗ್ ಒನಸ್ಸು ಕೊರ್ರೆ ಪೋಟದು ಈ ನಮ್ನ ಈ ಕೋಲ ಕಟ್ಟುನ ಮುಚ್ಚೆ ಮರ್ಯಾದೆ ಎಡುತ್ತೇನೆ ನಡಪೋಯ ನಡಪೋಯ ಮರ್ಯಾದೆ ಎಡುತ್ತೇನೆ ನಡಪೋಯ ಮಲ್ಪಂತ ತರಸಮದೊಂದಿನಾಯ ನೆತ್ತದ ಪಣ್ಣುಲ ಇತ್ತೇನೆ ಕೈಕಾರ ಕಟ್ಟದ ಪಾಡುವೆಯ ನಾಟ ಪೂಯ ನಾಟ ಪೂಯ ಕೊಜಪ್ಪ ಪಾನು ಉನು ಪರ್ತಿನ ಚೂರು ಪಿರಿಯಾಡಿ ಕೊಜಪ್ಪ ಪಾರ್ನ ಪಿರಿಯಣ ಎಂಕಲ ತೋಟದ ಬೇಲೆ ದಕ್ಲೆಗೆ ಪೂರೆ ನಪ್ಪ ಜಂಚಿನ ಮನ್ಪುನು ಇಕ್ಕೆ ಜಕ್ಕೆ ದಿಪ್ಪಿನಿ ಅತ್ತಿಯ ನಿಕ್ಕದೆ ಬೆಚ್ಚಾಯಿ ಬೆಚ್ಚಾದ ಏನ ಈ ಮದುವೆ ಆಪಿನ ಆತಿತ್ರ ಯಾವ ಸಂಸಾರ ಮಲ್ಪೊಡಿಯ ಈ ನಮ್ನೆ ಮೂಕು ಮುಟ್ಟ ಪರಂದುಂಡತ್ತ ಇಂಚ ಸಂಸಾರ ಮಲ್ಪರ ಆಪುಜಿ ಸಂಸಾರ ಬೋಂದು ಪುಣ್ಯ. ಹೇಗೆ ಪುಣ್ಯ? ಏ ನಾನು ಮದ್ವೆ ಆದ ತೂಲ. ಆಯ್ತು ಸೊನ್ನೆದೆಪ್ಪು ಬಕ ಸಸಾರ ಆಪುಡು. ಇಚ್ಚಿ ಸಸಾರದಲ್ಲ ಆಪುಜಿ, ಸಂಸಾರನ್ ಗಟ್ಟಿ ಉಂತಾವು. ಉಂತಾವು ಹೆಚ್ಚಿನ ಒಂದು ಕಾಂಬ ಕೊಡ್ದು ಉಂತಾವು. ಇಂದು ಉಂದುವೇ ಉಂತು ಜಿಗೆ ಬಕ ಸಂಸಾರ ಹೆಚ್ಚಿನ ಉಂತು. ಸಂಸಾರ ಆಯ್ಬೇಕು ಒಂದು ಉಂತುಂಡು. ಎಂಕ ಗೊತ್ತಾಂಡು. ಜಲ್ಲ ಪಾಡುವ ಓಡ ಒಚ್ಚುವ. ಕರೆ ಒಂದುಂಡ ಒಂದುಂಡು. ಉಂದು ಒಂದಂದವ. ದಾನೆಂದೆನ್ನಿ? ನಾನು ಪೊಣ್ಣು. ಪೊಣ್ಣು ನಿನಗೆ ಗೊತ್ತುಲೆಕ್ಕು. ಅಂದ ಈ ವಿಷಯ ಎನ್ನ ಅಪ್ಪಾಜಿಗೆ ಗೊತ್ತಾಂಡ. ಆಹಾ ಅಪ್ಪಾಜಿ ಬರ್ಪೀರಿ ನಿಕ್ಕ ಹಾಕ್ಪೀರಿ ಹಾಕೊಂಡ ಮೇಲೆ ಪೊಣ್ಣು ಕೊರ್ಪೇರೆ. ಪೊಣ್ಣು ಕೊರ್ಪುಜೇರಿ ಇನ್ನ ತರೆ ತರೆ ನಟ್ಟವೇರು. ಹೌದೇ? ಮಕ್ಕ ಬಿಡುವೇರಾ? ಅಂದ ಇತ್ತಪ್ಪದ ನಿಕ್ಕ ಮದ್ವೆ ಆರ ಮನಸ್ಸಿಜ್ಜ? ಎಂಕ್ ಇಷ್ಟ ಆಯ್ತು. ನಿಕ್ಕ ಇಷ್ಟ ಆಯ್ತಾ? ಮದ್ವೆ ನಿಕ್ಕ ಇಷ್ಟ ಐತಿನ ಎಂಕಲ ಇಷ್ಟ ಇಚ್ಚಿ. ಇಷ್ಟ ಆಯ್ತಾ? ಇಷ್ಟ ಐತಿ. ಬರ್ಪೆ ಒಂದಂತ ಶೂರಂತು ಮದ್ವೆ ಬಿಡ್ತೀನಿ ಬಂದ ಅಂಚನೆ ಬಿಡ್ರೆ ಅಪ್ಪಣ. ಸುಕ್ಕ ತಿಕ್ಕುವ ಸುಕ್ಕ ತಿಕ್ಕುವ ಪಂಡ ಸುಕ್ಕ ಗೊತ್ತಾಯ್ತು. ಹೆಂಗ್ ಗೊತ್ತಾಯ್ತು? ಅವಳ ಗೊತ್ತಾಯ್ತು. ಒಂಜಿ ಕಾಜಿ ಪೂದ ಅವತ್ತು ಬೊಕ್ಕ ಉಂಡು ಸುಕ್ಕ. ಓ ದೇವರೇ, ಗೊತ್ತಾಣ ಪಾಡುಡ ತರಿ ನಮ್ಮ ಸುಟ್ಟುಗು ಗೊತ್ತಾಣ ಮಲ್ಪ ದಾನೆ ತೆಗೆಯ ದಾನೆ ಸುಕ್ಕ. ಓ ದೇವರೇ, ಪೂದು ಪೂದು ನಿನ್ನಂಚಿನ ಆಗ ಪತ್ತು ಪದಿಪ್ಪುಗು ಮಿನಿ ಗುತ್ತುಂಡ 32 ಕೂಲಿಲ ಪಟ್ಟ. ಏನಂಡಿಯ ಗುದ್ದೊಂದು ಪೂರ್ಣಿಮಾ. ಅಯ್ಯೋ ನಿಕ್ಕ ಮಕ್ಕ ಈ ಮಾಧ್ಯಮ ಆತ್ಮನಿಗೆ ಪುಣ್ಯ ಆತ್ಮನಿಗೆ ಪೊಂಜೋ ಪೂರ್ಣಿಮಾ ಪೊಂಜೋ ಪುದ ಇತ್ತೇನಿನ ಸುಖ ದಿಕ್ಕುಜಾ ನೀನು ಕೊರೋನಾ ಪೋತೀನಿ. ನೀನು ಬುಡ್ಪುಜ ನೀನು ಎಡತ್ಕಾರ ಗೊತ್ತುಜಾ? ನೀ ಗೊತ್ತುಜಿ ನೆಂಗಲ ಗೊತ್ತುಜಿ ಬುಡ್ಕ ಬಲಾತ್ಕಾರ ಮಲ್. ಅಯ್ಯಯ್ಯೋ ಅಯ್ಯಯ್ಯೋ ಏರಳ ಮಲಪ್ಪ ಅಯ್ಯೋ ದೇವಿಕ ಅವರ ಮಲದೆ ದದೇ ವಾಸಂತಿ ಇಂಗಳ ಮಲದೆ they ಲೋಯ್ತಿನಿ ಈಲಾಡ ಮಲದೆ. ಅಯ್ಯೋ ನಿನ್ನೊಟ್ಟಿಗೆ ಆತ ಜನ ಉಪ್ಪುನಾಗ ನೀಕು ಧೈರ್ಯ ಇಜ್ಜೆ ಬುಕ ಏನೇ ನಿಕ್ಕೆ ಕಿನ್ಕೆ ಹಾಕೇನ ಬೆಳಿಗ್ಗೆ ಹಾಕೇನ ಕರೆಯಕ್ಕೆ ಕುಟ್ಟಿ ಬಾಡೇನ ಬುಕ ಏರಾನ್ಲ ಬಲೆ ಬೊಬ್ಬೆ ಆಡ್ನಿದೆ ಪೂಡಿಗಂಡು ಆ ವಾಸಂತಿನ ಮಿಟ್ಟಕ್ಕೆ ಧೈರ್ಯ ಇತ್ತು ನಾಳೆ ಬುಡ್ದು ಬಲ್ತಾಳೆ. ಅಲ್ಲೇನು ಪೂರ ನಂಬಿಡ್ತಿ ಏತು ಬರ್ತು ತೆಕ್ಕವಲ್ಲ ಬಂದ್ರೆ ಅಲ್ಲಿ ಕೊಡ್ತಾವ್ ನಡ್ದು ಜಾಸ್ತಿ ತೆಕ್ಕವ್ ನಾವು ಗೊತ್ತು ಇಡಲ್ಲ. ವಸಂತಿ ವಸಂತ ಕುಟುಂಬಕ್ಕೆ ಮಿನಿ ಪುಲಿ ಪುಂಟ್ಯ ನೀನನ್ನು ಬಂಡವಾಳ ಆಡ್ತಿ ಸರಿ ಬರ್ತದೆ ಈ ಪೂರ ಕುಡಬೋದು ಕುಳ್ಳೋಡು ಏ ಕುಡವರ್ತಿಲ್ಲ. ರಾಜರಾಜೇಶ್ವರಿ ಇಲ್ಲ, ರಾಜರಾಜೇಶ್ವರಿ ಇಲ್ಲ. ಏಯ್ ಉದ್ದ ಅದುಲ್ಲ ಬರ್ಪಲಿತ್ತೆ ಏ ಅಲೆನ್ ಮುಡ್ಪಾಯಿ ಮಲಸುಂಡು ಅಲೆನ್ ಅಲೆನ್ ಬಲಯ ಕೈತಡೆ ಬಲಯ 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 ಈ ಬಲಯ. ಮುಗಿಪೇರಲ್ಲ ಲಕೆ ನಿಗಲಾಯಿಗೆ ಬುಕ್ಕ ದಿಕ್ಕನ ಹೇಳಾರೆ ಬರ್ಪಣ ಮರ್ಯಾದೆ ಬಲೆ ಸರಿ ಉಂತ ಮಾರೆ ಉಂತುದೆ ದಾನೆ ಮಾಲುಂಡು ಮಾಲುಂಟಾ ಮಾಲುಂಡು ದಾನೆ ಮಾಲು ಅಂದ್ಕಂದ್ರೆ ಮಾಲುಂಡು ಅಂದ್ಕಂಪಿ ಸರಿ ಉಂಟು ಅಯ್ಯೋ ಏ ದಾದಂಡಿಯ ಈಯ ಮಾರೆಯ ಓ ದೇವ ಏತ ಸಮಯ ನಮ್ಮ ತುವಾರ ದಿಕ್ಕಂದ್ರೆ ಗಿರಿಯಪ್ಪ ಗಿರಿಯಪ್ಪೆ ಹೆಂಗಲು ಒಟ್ಟಿಗೆ ಎತ್ತೀನಿ ಅಂಗನವಾಡಿ ಹಿಡಿದು ನಾಲ್ನೇ ಮುಟ್ಟ ಅಂದ ಮಾರೆ ಒಟ್ಟಿಗೆ ಕುಲ್ಲೊಂದಿತ್ತ ಗಿರಿಯಪತ್ಯ ಗಿರಿಯಪ್ಪೆ ಗಿರಿಯಪ್ಪ ಅಂತ ಉದ್ದ ತೊಂದೆ ಬಂಜಿ ಬಂಜಿ ಗಿರಿಯಪ್ಪೆ ಅತ್ತು ಹಾ ಇಂದು ಬೇತೆ ಹರಿಯಪ್ಪ ನಮಗೆ ಉಗ್ಗಪ್ಪ ನಮಗೆ ಗಿರಿಯಪ್ಪ ಏತು ಸಮಯ ನಮ್ಮ ಅಂಗನವಾಡಿ ಒಟ್ಟಿಗೆ ನೀ ಸಜ್ಜಿಗೆ ತಿನ್ಪುನಿ ಹಾ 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 ಇಂಬೇನ ಸಜ್ಜಿಗೆ ಮುಗ್ಗಿ ಬುಕ್ಕಲ ಎನ್ನ ಸಜ್ಜಿಗೆ ತಿನ್ಪುನಿ ಹಾ ಆಗ ಸಜ್ಜಿಗೆ ಬಂದ ಆ ಥರ ಕಷ್ಟ ಗಿರಿಯಪ್ಪ ಎಂಚಲ್ಲ ಗಿರಿಯಪ್ಪ ಇತ್ತೆ ಓರ್ಲ ಸುಮಾರು ಸಮಯ ನಿಂತ್ಕೊಂಡೆ ಮುಲ್ಪನಲ್ಲ ಅಂದ ಬೇಲೆ ತಿಕ್ಕಡ ಅಂದ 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 ಬುಕ್ಕ ಮಾಡಿ ಅಲ್ಲಿ ಓಡೆ ಹೇಳಿಯಾ ಏರಿಯಾ ನಮ್ಮೊಟ್ಟಿಗೆ ಇತ್ತಿನ ಸುಗುಣ ಸುಗುಣ ಒಡೆಯ ಸುಗುಣನ ಹಾ ಆಲ ಬಂಗಾಡಿ ಸುಂದರ ನೊಟ್ಟುಗ ಬಳಿತಲ್ಗೆ ಎಂಚಿನ ಪುಣ್ಯಾತ್ಮೆ ಹಾಲು ಏ- ಆತಿ ಎಟ್ಟೆ ಜ್ಞಾನ ತಿಕ್ಕಿಯತ್ತ ಗೊತ್ತಾ ಸುಗುಣ ಹಾಲು ಪುಟ್ಟಣ ಲಕ್ಷಣ ಎಟ್ಟೆ ಅಂದಪ್ಪ ಅಂದಪ್ಪ ವಿಶಾಲಾಕ್ಷಿ ಏರಿಯಾ ವಿಶಾಲಾಕ್ಷಿ ಹಾ ಹಾ ಜಡೆನೆ ಇದು ಕಟ್ಟುವಲ್ ರಟ್ಟು ಅಂದ ಅಂದ ಹಾ, ಹಾ, ಅಲ್ವ ಗೊತ್ತಿಯಾ ಗೊತ್ತಿಜ್ಜತ್ತೆ ಅಲ್ಲಿಗೆ ಆಂಡಿಗೆ ಹಾಲಿಗೆ ಮದ್ವೆ ಆಂಡಿಗೆ ಒಮ್ಮೆ ಸರಿ ಉಮೇಶ್ ಇತ್ತೇನ ವಾ ನಮ್ಮ ಎದುರು ಅಂದೆ ಅಯೇ ಸುಮಾತಿನ ಮಾತ್ಮೆ ಅದು ಕೊಲಂಬೆ ಇಡ್ಕೊಳ್ಳೊಂದೆ ರಗಲ್ ಐತಿ ರಗಲ್ ಐತಿ ಅಂಚ ಮಾರ ಬಂಡದ ಸುಖಜ್ಜಿ ಹಾ, ಹಾ. ಒಂದು ಬುಕಂಜ ಗಾಡಿ ದಿತ್ತಾಗೆಂದ ಅಂದ್ಯ ಅಂದ ಇತ್ತಲ್ಲ ನೀ ಗಾಡಿ ದೆತ್ತಾತ ಗಿರಿಯಪ್ಪ ಅಂದಪ್ಪ ಗಿರಿಯಪ್ಪ ಹಾ, ಎಂತ ಗಾಡಿದಲ್ಲೇ ಕೊಡ ನೀ ಗಮ್ಮತ್ತವ ಕುರ್ಕ ಅವ ನಿಕ್ಕ ಕೊರ ಗಮ್ಮತ್ತು ತಾಯಿಗೆ ಹಿಂಗೆ ಎಂಕ್ ತಕ್ಕ ಒರಿ ಆಗಲ್ಲ ಅಯ್ಯೋ ಆವ್ಯ ದುಡ್ಡಿಗೆ ನಮ್ಮಲ್ಲೇ ಗಾಡಿನ ಮಾರ್ದ ಅಂಡಲ್ಲ ಅವ ಎಂಕ್ ಕೊರ ಅವ ಆವ್ಯ ಬಡೆ ಹಾ. ಓ ಹ್ಮ್. ಇಂದು ಕುಜಾಲ್ ಬತ್ತಿನ ಏರೆಗೆ ನಿಕ್ ಕುಜಾಲ್ ಬತ್ತಿನ ಅಂದ್ಯ ಬತ್ತಿನ ಅಂದ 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 ಅವ್ರಾದ ಆಣಿ ಗೊತ್ತಿತ್ತು ನದ ಹ್ಮ್ ಆಣಿ ಆಣಿ ಹ್ಮ್. ಪ್ರಮೀಲಾನ ಹಾ, ಪ್ರಮೀಲಾಗಲ ನಿಕ್ಕಲ ಗಲಾಟೆ ಆಯ್ನ ಗೊತ್ತಿದ್ಯಾ ಅಂದ ಹಾ ಹಾ ಬಣ್ಣ ಬಣ್ಣ ಹ್ಮ್ ಉಪ್ಪಡೆ ಅವು ಸೈಯಾಡವು ಬಂಡದ ಸುಖಜ್ಜಿ ಹ. ಒಂದು ಒಂದು ಈಗಿನ ನಿಕ್ಕ ಬೇಲೆ ಇದ್ದಿನ ಎಂಡ ಪಾಡು ಮಾರ್ರೆ. ಅಯ್ಯೋ ದೇವರೇ ಎಂಕ ಕಲ್ಪೋಡೊಂದು ಆಸೆ ಐತಂಡೆ ಹಾ. ಬೇಲೆ ತಿಕ್ಕಜಿ ಹಾ. ನಿನ್ನಡೆ ಬತ್ತತೆ ಅಂದ ಬಕ್ಕ ನಾನು ಒಲಿದ್ದೆ ಈ ಮಾಡದ ಕುಬಾಲ್ಟಿತ್ತ ಹಾ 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 ಹಾ. ಯಾನ್ ಓಟು ಪಾಡೊಂದಿತ್ತ ಏರೆಗೆ ಮಿತಿಯ ದಂಬೆ ಓಟು ತಕ್ಕ ಮಂಕ ಐಕ್ ಓಟು ಅನ್ಪುಣನೆ ಅಂದ್ ದಂಬೆ ಓಡು ಓಡು ಹಾ ಓಡು ಪಾಡೊಂದು ಓಡು ಪಾಡೊಂದು ಅಂತಾರ? ರಟ್ಟು ಗಾಲಿಗೆ ಜಾರ್ಜಿ ಅಂದ ನಿನ್ನ ಇಲ್ಲದವೇನ ಎಣ್ಣ ಇಲ್ಲದ ಎಣ್ಣ ಇಲ್ಲ ಹಾ, ಹಾ. ಓಕೆ, ಕಲ್ತೊಂದುಲ್ಲನಾ? ಅಂದ ಕಲ್ತೊಂದುಲ್ಲ ಸರಿ. ಅಂದ ಅಂದ ಅಂಚ ಅಂಚ ಉಲ್ಪಡ್ದು ಕಲ್ಪನ ಮಾರೆ ಆ, ಬುಕ್ಕ ಆ, ಓ, ಏರ್ ಗೊತ್ತದ ಆ, ಏರಿಯೋ ಎಂಕ್ ಮದ್ಮೆ ನಿಗಂಟಾಡ ಅಂತ ಬುಕ್ಕ ನಿಕ್ಕೆ ಹಾ. ಇದು ಓ ಒಣ್ಣವು ಪುಣ್ಣಾಲ ಅಂದ ಪೂರ್ಣಿಮಾ ಹಾ. She ಆ, ಆ. ಮೆಲ್ಲ ಮಾತಾಡು ಏ ಎತ್ತ ಮಾತಾಡು ಇಡೇ ಬಲ ಬಾರಿ ಪುರ್ಲತೆ ಅಯ್ಯೋ ಪಾಪ ಒಂದು ತೋಜು ನೆನಪು ಅದೇ ಮೋನೆಟೆ ಓಲು ಇಜ್ಜಪ್ಪ ಅವಳು ನಮ್ಮ ಎಂಚಿರೆ ಎಲ್ಲಿ ಪುನಗಡೆ ಲಕಲ್ಪ ಲಕ ಮಂಗಲ್ತು ಗಿರಿಯಪ್ಪ ಹಾ ಗಿರಿಯಪ್ಪೆ ನಮ್ಮೆ ಲಕ ಏರಿಯಾ ಗಿರಿಯಪ್ಪೆ ನಿಕ್ಕ ಗಿರಿಯಪ್ಪ ಲೆಕ್ಕ ತೋಜು ಬೇನ ನೆನ್ನುನೆ ಹಿರಿಯರನ್ನ ಹಿರಿಯರಿ ಸತ್ಯ ಬನ್ನಿ ಗಿರಿಯಪ್ಪ ಎತ್ತತ ಯಾನೇ ರವಿ ತೇಜೆ ಹಾ ಐಕೆ ಎಂದ ನೋಡು ಗೊತ್ತಾಂಡ ಹಾ. ಏನನ್ ಗಿರಿಯಪ್ಪ ಎಲ್ಲ ಬಣಪ ಓಳಿಯ ನಿನ್ನ ಸುಮತಿ ಏರ್ನೋಟು ಹೋಯ್ನ ಅವು ದುಂಬುದ ಎಂಕಲ್ ಶಾಲೆದ ಕಟ್ಟ ಅಂದ ಅವು ಅಪ್ಪಗೆ ಎಂಕಲ್ ಈಗ ಗುಡ್ಡಪ್ಪ ಗುರುಕುಲ ಇತ್ತು ಅನಿತಾ ಶಾಸ್ತ್ರ ಅನಿತಾ ಶಾಸ್ತ್ರ ಅತ್ತ ಬರ ಹಾ. ಗಣಿತ ಹಾ, ಶಾಸ್ತ್ರ ಗಣಿತ ಶಾಸ್ತ್ರ. ಓಳು ಲೆಂಜಿ ಅಂಚ ಅಂದ. ಗೊತ್ತಾಂಡ ಹಾ. ನಿನ್ನ ಪುದರಿಂಚ ಕಾಂಗ್ರೆಸ್ ಕುಮಾರ್ ಕಾಂಗ್ರೆಸ್ ಕುಮಾರ್ ಆಹಾ, ಕಾಂಗ್ರೆಸ್ ಕುಮಾರ್ ಕಾಂಗ್ರೆಸ್ ಕುಮಾರ್ ಅಲ್ಲ, ಅಲ್ಲ. ಎಟ್ಟಂడి ಹಾ. ಅವಂದು ಈ ಅಂದೆ ಪರ್ತನ ಪರ್ಪಣ ಈ ಕೊರೋನಾ ಬಿಡ್ಪೇನಾ ಬಾರಿ ಪರ್ಪಣ ಉಂಡ ಓಡೆ ಗೋಪ್ನ ಓಡೆಗೆ ಲೋಟೆ ಉಂತನ ಉಂಚಾರ ತಿರುಜಾಗ ಲೋಟ ನಾಡೊಂದು ಬಿದ್ದಾಡ್ತೆ ಪರ್ಪಣ ಅಂದಕ್ಕೆ ತಾಯಿ ಪರ್ಮನೇನು ಬಿಡುತ್ತಿತ್ತ ಹಾ ಅಂದನು ಐಕೆಗೆ ನೀತೆಲ್ಲ ಪರ್ಪಣ ಅಂದ ಕೋಡೆ ಕೋಡೆ ಬುಡ್ಡಿ ಕೋಟೆ ಬಿಡುತ್ತೆ ಶುರು ಅಂತ ಶುರು ಕೋಡೆ ಬುಡ್ನೆಲ್ಲ ಕೊಡಿ ಗಮ್ಮ ಅಂದ ನಾನೆಲ್ಲ ಅಂಜಿ ಶನಿವಾರ ಮುಟ್ಟ ಬಿಡ್ಪೆ ಹಾ. ಐತರ ಗಮ್ಮ ಹೌದೇನೆ ಅವೆಲ್ಲ ಅಂಚನೆ ಕ್ರಮ ಹಾ, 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 ಹಾ. ಅಂಚ ಅಂದು ಏರ್ ಪಂಡ? ಒಂದು ಎನ್ನ ಮೈತಿದಿ. ಅಂದ. ಏ ಅತ್ತೆ, ಸುಳ್ಳು ಬಂದ್ಬಿಡ. ಇಲ್ಲೇ ಮದ್ಮೆ ನಿಗಂಟ್ರಾತನ. ನಿಕ್ಕಲಾಲೆಗ್ಲಾನ? ಹಾ, ಕಾಗದಿ ಕೊರ್ರವ. ಮುಚ್ಚುವೆ. ಉಂಡು, ಎರಡು ಕಾಗದ ಇತ್ತಲ್ಲ. ಇತ್ತೆ ಕರ್ಮನಿನ ಎರಡು ಕಾಗದ. ಬಾರಿ ಖುಷಿ ಅಂಡೆ. ಹಾ. ಯಾನ ಅಡ್ಡ ಬರ್ರ ಬಲ್ಲಿತ್ತಿನ ಮಾರೆ. ಹಾ. ಬತ್ತದ ಆದ ಪೋಂಡು. ಹಾ. ದಾದ ಅಲ್ಪನ ಪಾಪ ನಿಕ್ಲೆ ಮಾತ ಉಪದ್ರ ಅಲ್ಪನ ಇರ್ತೆ, ಎಣ್ಣೆ ಬರೆದು ಸಾಯ್ಪುನ. ಹೌದು, ಅವೇನು ಸುರುಕು ಸುರುಕು ಮಲ್ತು. ಅಂಚ ಬೊಡ್ಚಿ. ಹಾ. ಏ ಏನೊಂಜಿ ಪನೋಡ ಹಿಂಗಡ. ಇನ್ನು ಸರಿ, ಈ ಮುಲ್ತು ಮರ್ಯಾದೆ ಇಡು ಪೋಡಿತ್ತೆ ಮುಲ್ಪ ನಿನ್ನ ಮೈತದಿಡ ಎಂಕ ಪಾತೆರ. ಅಂತ ಸುರುಕು ಏರ್ ಬರ್ತೀನಿ? ಏರ್ ಬರ್ತೀನಿ ಆ ಸುರುಕು? ಪೊಣ್ಣು ಬರ್ತೀನಿ. ಹಾ. ಪೊಣ್ಣಾಡ್ದಕ್ಕ ಯಾನ್ ಬರ್ತೀನಿ. ಹಾ. ಈರೇನ ಎತ್ತದಾನ? ಇಜ್ಜಿ. ಬೊಕ ಈರ್ ಬತ್ತಿಂಡೆ ಈರ್ ಪೋಲೆ ಸುರುಕು. ಅಂದ. ಅನಗತ್ಯ ವಿಷಯ ಬರ್ಪುನು ಕೂಡ ಮೂಳ್ ಬರ್ತದೆ. ಎಂಡ ವಾಸಣ ಅವನು. ಓಪನ್ ಅಜ್ಜ ಮುಲ್ಪಾಡ್ದು. ಹೋಗ್ಬೆ. ಅಂಚ ಅಂಚ ಬೋಡು. ನಾನು ಹೋಗ್ಬಿಡ್ತೀನಿ. ಏ ನಡಪೆರ ತಿರುಜಿ. ಒಂಜಿಲ ತಾಗುಜಿ ಮೇ ಮೇರ್ನೊಂಜಿ ಹೊಟ್ಟೆ ತಿಪ್ಪಿ ಪತ್ತೊಂದು ಹೋಲ್ ಪೊಂಡಲ ತಾಗು. ಎಂಟು ಉಂಡು? 23. 20? 23. ಹೌದಾ? ಅವು ತಾರೀಕು. ಓಪನ್.